ನಮಸ್ತೆ ಗೈಸ್ ಸುಡಲ್ದಿಂಜಿನ ಸೊಲ್ಮೆಲು ನೀರುಳಿದ ಗೋಬಿ ಮಂಚೂರಿ ಮಲ್ಪುಗ ಪಂಡಿದು ಎರೆಪುರ ನೀರುಳಿದ ಗೋಬಿ ಮಂಚೂರಿ ಪಂಡ ಇಷ್ಟ ಅಂದ ಕಮೆಂಟ್ ತಿರುಪಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ ನಮ್ಗೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದೆ ಸಪೋರ್ಟ್ ಮಲ್ಪ ಗೈಸ್ ಲೈಕ್ ಕೊರ್ಪುನಲ್ಲ ಅಂಜಿ ಮರಪ್ಪಚ್ಚಿ ವೀಡಿಯೋ ತೂದು ಬಲ್ಲೆ ಪೋಯಿ ಏತು ನೀರುಳಿದ ತುನ್ ಬೆಂಚ ಕಟ್ ಮಲ್ಪುನು ಈನ ಪೂರ ಬೋರ್ಡ್ ತೂಂದರ್ಕ ಗೈಸ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಅರ್ಧ ಚಮಚದತ್ತು ಒಂದು ಚಮಚದ ಉಪ್ಪು ಮೂಜಿ ನೀರುಳ್ಳಿದ ತೊಂದೆ ಅರ್ಧ ಕಪ್ಪು ಮೈದಾ ಅರ್ಧ ಕಪ್ ಇಜ್ಜಿ ಒಂಜಿ 4 ಸ್ಪೂನ್ ದತ್ತು ಅಕ್ಕಿ ಹಿಟ್ಟು ಅರೆ ತಿಟ್ಟಿಜ್ಜಿನ ಕಾರ್ನ್ಫ್ಲೋರ್ ಪಾಡ್ಲೆ ಕಾರ್ನ್ಫ್ಲೋರ್ ಒಂದು ತಿಪ್ಪಿನಲ್ಲಿ ಪಾಡಿಜ್ಜಾನು ಖಾರದ ಪೊಡಿ ಮುಂಚಿದ ಪೊಡಿ ಒಂದು ಚಮಚದತ್ತು ಒಂದು ಮಿಕ್ಸ್ ಮಲ್ತೋಡು ಬೊಡ ಚೂಚೂರು ನೀರು ಪಡೆದು ಉಂಡೆ ಕಟ್ನ ಅದಕ್ಕೆ ಬರಡು ಜರ ಮಿಕ್ಸ್ ಮಲ್ತ ನೋಡು ಚೂಚೂರು ನೀರು ಪಡೆದು ಮಿಕ್ಸ್ ಮಲ್ತೊಂಡಂಡು ಚೂಚೂರು ನೀರು ಪಡೆದು ತಿಂಡಿ ಏನ ಬಾಬಾ ಎಣ್ಣೆ ಕಾಯರ್ದೀತೆ ಉಂಡೆ ಮಲ್ತು ರೆಡಿ ಮಲ್ತೀತೆ ಚುಕ್ಕಿನಿಗಿನಿ ಉಂಡೆ ಮಲ್ತೀತೆ ಫ್ರೈ ಮಲ್ತ್ಕೊಡು ಅಕ್ಕಿ ಇಟ್ಟಿಜ್ಜಿನ ಕಾರ್ನ್ಫ್ಲೋರ್ ಪಾಂಡಾಂಡು ಸರಿ ನೀರು ಅದೇ ಉಂಡೆ ಕಟ್ಟ ಚೂಚೂರು ನೀರು ತಲ್ತದು ಮಿಕ್ಸ್ ಮಲ್ತೋ ನೋಡು ವೀಡಿಯೋ ತೂದು ಸಪೋರ್ಟ್ ಹೊಲ್ಪಲೆ ಗೈಸ್ ಎಣ್ಣೆ ಅವಿದೆ ತಂದೆ ಫ್ರೈ ಮಲ್ತನ ಗ್ಯಾಸ್ ಬತ್ತಾಗ ಒಂಜಿ 4 ಸ್ಪೂನ್ ಆತು ಎಣ್ಣೆ ತಂದೆ ಫ್ರೈ ಮಲ್ತನೇ ಎಣ್ಣೆ ಬೆಚ್ಚಾಯಿಂದಕ್ಕ ಅರ್ಧ ನೀರುಳ್ಳಿ ಕಿಣಿಗಿನ್ನೆ ಕಟ್ ಮಲ್ತಿದ್ನ ಪಾಡ್ಗ ಅದಕ್ಕೆ ಒಂದು ಬೆಳ್ಳುಳ್ಳಿ ಒಂಜಿ ಎಡ್ಮ ಬೆಳ್ಳುಳ್ಳಿ ಕಟ್ ಮಲ್ತಿದ್ದೆ ಕಿಣಿಗಿನ್ಯ ಐನ್ಲ ಪಾಡೊಂದಿಲ್ಲ ಶೋಕ್ ಮಲ್ತು ಫ್ರೈ ಮಲ್ತನ್ಗ ಬೇಗ ಕೆಂಪಾರ ಚೂರು ಉಪ್ಪು ಪಾಡ್ಗ ಚೂರು ಉಪ್ಪು ಪಾಡೊಂದಿಲ್ಲ ಒಂದು ಕೆಂಪು ಕಲ್ಲರ್ ಬರೋಡು ಕರೆಂಟ್ ಇಜ್ಜಿ ಈಗ ಇಸ್ಕೊಂಡು ಇತ್ತೆ ಬಸ್ ಬತ್ತನವ್ರ ತೆಡಿಲುವರ ಬತ್ತಂಡು ಕರೆಂಟ್ ಪೋಂಡು ಇತ್ತೆ ಮರಿಯಾಳು ಕರೆಕ್ಟ್ ಅದು ಕರೆಂಟ್ ಇಪ್ಪುಜಿ ಶೋಕ್ ಮಲ್ತು ಫ್ರೈ ಮಲ್ತು ನೋಡು ಕಲರ್ ಚೇಂಜ್ ಆಯ್ತು ಅಕ್ಕ ಸಾಸ್ ಪೌಡರ್ ಉಂಡು ಸೋಯಾ ಸಾಸ್ ಪೌಡರ್ಗ ಗ್ಯಾಸ್ ಅಂತ ಮೀಡಿಯಮ್ ದಿಕ್ಕ ಅರ್ಧ ಚಮಚ ಹತ್ತು ಸೋಯಾ ಸಾಸ್ ಪೌಡರ್ ಒಂದಿಲ್ಲ ಆಯ್ತು ಅಕ್ಕ ಟೊಮೆಟೊ ಸಾಸ್ ಪಾಡ್ಗ ಆಹಾ ಘಮ ಘಮ ಅಂತ ಟೊಮೆಟೊ ಸಾಸ್ ಪಾಡ್ಗ ಒಂದು ಚಮಚದಾಯ್ತು ಕೂಡ ಒಂದು ಚಮಚ ಪಾಡ್ಗ ಟೊಮೆಟೊ ಸಾಸ್ ಜಾಸ್ತಿ ಉಂಡ ನಮ್ಮಲ್ಲಿ ಸೋಯಾ ಸಾಸ್ ಜಾಸ್ತಿ ಉಂಡ ಎಡೆ ಹಾಕ್ಬಿಡ್ಸಿ ತೋರ ಮಿಕ್ಸ್ ಮಲ್ತೊನ್ಗ ಸೋಕ್ ಮಲ್ತಾರೆ ಮಿಕ್ಸ್ ಮಾಡ್ಕೊಂಡು
ಗೋಡಂಡ ಬೊಕ್ಕ ತೂದು ಪಾಂಡ ಯಾವುದು ಕಮ್ಮಿ ಅಂಡ್ ತೋಜಿಂಡ ಹೊರನೆ ಜಾಸ್ತಿ ಅಂಡ ದಪ್ಪರ ಆಗ್ತೈತ ನಿಜ ಲಿಂಬೆದ ರಸ ಪಡಂಬುಲ್ಲೆ ಸಾಸ್ ಅಂತ ಕಡಿಮೆ ಮಾಡಿ ತೋಜಿದ್ದು ಪಾಡ್ಗ ಸಾಸ್ ಪಡಂಬುಲ್ಲೆ ಒಂಜಿ ಅರ್ಧ ಸ್ಪೂನ್ ದಾತು ಹೊರನೆ ಗಮ್ಮತ್ ಪಾಂಡ ಬೊಕ್ಕ ಜಾಸ್ತಿ ಆಪ್ನ ತೈಕ ತೂ ತೂ ಪಾಡ ಆಪ್ನು ಶೋಕ್ ಮಲ್ತು ಫ್ರೈ ಮಾಡ್ತಾರೆ ಅದೇನು ಕಾರ್ನ್ಫ್ಲೋರ್ ಮೂಲು ರೆಡಿ ಮಲ್ತೀತೆ ಒಂಜರ ಸ್ಪೂನ್ ದಾತು ಒಂದು ನೀರು ಮಲ್ತದು ಗಟ್ಟಿ ಅವಡತ್ತ ಒಂಜ ಕಾರ್ನ್ಫ್ಲೋರ್ ಯಾವಡು ಬೇತ ಉಲ್ಲ ಪುಜಿ ಪಾಡ್ಗ ಅವು ಜನ ಗಟ್ಟಿ ಅವಡತ್ತ ಗಟ್ಟಿ ಅವನು ಬತ್ತುಂಡು ರೆಡಿ ಮಲ್ತೀತ್ನ ಪಾಡ್ಗ ರೆಡಿ ಮಲ್ತೀತ್ನ ಮಿಕ್ಸ್ ಮಾಡ್ತೀನಿ ನಾನು ಗ್ಯಾಸ್ ಮಾತ್ರ ಮೀಡಿಯಮ್ ದಿಯೋಡ ಅಪ್ಪು ಹಾ ಘಮ ಘಮ ಅಂತೀನಿ ಎಂಚ ಬೈದ್ಲಿ ನಮಗೆ ಇಲ್ಲಡೆ ರೆಡಿ ಮಲ್ಪೊಲಿ ಗೋಬಿ ಮಸ್ತ್ ಇದಕ್ಕೆ ಇನ್ನೊಂದಿತ್ಯಾನು ಮಲ್ಪೊಂಡು ಟೈಮ್ ಏನಿ ತಿಕ್ಕಿಂಡು ಮಗೆ ಬಿಟ್ಟು ಪೂಜೆ ಹಸ್ಬೆಂಡ್ ಒಟ್ಟು ಗೊಬ್ಬು ಒಂದಿಲ್ಲ ತುಲಿ ಕೈ ಸಾಕಾತದ ಬೈದ್ಲಿ ಸೂಪರ್ ಅದು ನೀರುಳ್ಳಿ ಸಾರಿ ಕೊತ್ತಂಬರಿ ಸೊಪ್ಪು ಮೇಲೆ ಕಟ್ ಮಲ್ಪೊಡೋನ್ಗ ಉಪ್ಪು ಬುಕ್ಕ ಮಧ್ಯೆ ಮಧ್ಯ ಚಕ್ ಮಲ್ತೊಂಡಾಂಡು ತುಲೆ ಏತು ಸೂಪರ್ ಅದು ಬೈದು ಮಾಡೋದು